ಹೇ ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಮಿನಿ ವ್ಲಾಗ್. ಈ ವ್ಲಾಗ್ ಚೂರು ಲೇಟ್ ಆಂಡ್ ಆಟಿದ ಮಸೆ ಪತ್ರಡ್ಡೆ ಹೊಡಿತಂಡು ಐಕ್ ಮೂಲ ಐತ ದುಮ್ನಾನಿ ಸೇವ್ದೆರೆ ಕೊಯ್ಯರೆ ಪೋಂದುಲ್ಲೆ ಎಂಕ್ಲ್ನ ತೋಟ ರೆಡ್ಡೆ ಏರೆ ಇಜ್ಜಂಡ್ ಐಕ್ ಅಪೆದೆಲ್ಲದ ತೋಟಗ್ ಪೋದು ಕೊಯ್ಯೊಂದು ಬತ್ತೀನಿ. ಮುಲ್ಪ ಮರ ಸೇವು ಪೂರ ತಿಕ್ಕುಜಿ ಎಂಕ್ಲೆ ಈ ಸೇವುಡೆ ಪತ್ರಡ್ಡೆ ಮಲ್ಪುನು ಒಂತೆ ಕೊಯ್ದಾನ ಬರ್ಸ ಬರೆ ಸ್ಟಾರ್ಟ್ ಆಂಡ್ ಪಿರ ಇಲ್ಲಗ್ ಪೋದು ಕೊಡೆ ಬತ್ತೊಂಬತ್ತೆ ಮೂಲ್ತು ನಮ್ಮಕ್ಲ ಅರ್ಧ ತೋಟಡ್ ಫುಲ್ ಸೇವ್ದೆರೆನೆ ಇತ್ತಂಡು. ಬೊಕ ನಮ್ಮ ಏರಿಯಾಡ್ ಇಲ್ಲದ ಮಿತ್ತಡ್ ಬಯ್ಯನಂಗ್ ಮಾತ ಬೆಂದೂರ್ ಸುಬಣ್ಣ ಪುಗೆ ಪೂರ ಪೋಂದಿಪ್ಪುಂಡು. ಅಂಚೆನೆ ಕನತೆನ ಸೇವ್ದೆರೆನ್ ಮಾತ ಕ್ಲೀನ್ ಮಂತ್ ಅಪ್ಪ ನೆಕ್ಸ್ಟ್ ಡೇಗ್ ಮೂಲು ಕಲ್ಲಿ ಕಯರ್ದ ಕೋಲ್ ಪೂರ ಕಟ್ಟದ ರೆಡಿ ಮಂತೊಂದುಲ್ಲೆರ್. నేను ಆಟಿದ ಮಸೆದ ಬೊಲ್ಪುಗು ತೋಟಗ್ ಬೊಕ ಕಂಡ ಕುತ್ತುವೆರ್ ಕಲ್ಲಿ ಕುತ್ತುಂಡ ಕೀಲಕ್ಕೊಣಿಗೆ ಅಂದ್ ಪನ್ಪೆರ್. ಮೂಲು ರಾತ್ರಿ ಪತ್ರಡ್ಡೆಗ್ ಅರಿ ಮಾತ ಕಡೆ ಉಂದುಲ್ಲೆ ನೆನ್ ಬೇತೆ ಬೇತೆ ರೀತಿಡ್ ಮನ್ಪೆರ್. ಎಂಕ್ಲ ಅರಿ ಬೊಕ ಐಕೆ ಪುಳಿ ಮಸಾಲ ಪೂರ ಪಾಡ್ದ್ ಗ್ರೈಂಡ್ ಮಲ್ತದ್ ಬೊಕ ಸೇವ್ದೆರೆ ಕಿಂಚ ಪೂಜಿದ್ ಬೊಕ ಮಟ್ಟದ್ ತೊಂದರ್ದ ಕರಟ್ ದೀಪುನಿ. ಮೂಲು ಪೂರ ರೆಡಿ ಮಂತದ್ ಬೇಯರಿ ದೀದಾನ ಗೊರ್ಂಬ ಗಂಟೆ ಆದಿತ್ತಂಡ್ ಬೊಕ ಫ್ರೆಶ್ ಅಪ್ ಆದ್ ವನಸ್ ಮಂತೆ ಬದಾನೆ ಪಲ್ಯ ಇತ್ತಂಡ್ ಬೊಕ ನೆಕ್ಸ್ಟ್ ಡೇ 5 ಗಂಟೆಗೆ ಲಕ್ಕದ್ ಮೂಲು ಮೆತ್ತೆದ ಗಂಜಿ ರೆಡಿ ಮಂತೊಂದುಲ್ಲೆ. ನಮ ನೆನ್ನು ಮತ್ತೆ ಏಪಲ ಮನ್ಪುಜ ಆಟಿದ ಮಸೆಗ್ ಮಾತ್ರ ಈ ಟ್ರೆಡಿಷನಲ್ ಫುಡ್ ಪೂರ ಇಂಕ್ ಮನ್ಪೆರೆ ತಿನೆರೆ ಪೂರ ಮಸ್ತ್ ಇಷ್ಟ ಆಪುಂಡು. ಮೂಲು ಪತ್ರಡ್ಡೆನ್ಲ ಅರೆಪುಡು ಪಾಡ್ದು ರೆಡಿ ಮಂತೆ ಆತು ಪೊರ್ತಾನಾಗ ಪಾಲೆದ ಮರತ ಕೆತ್ತೆದ ಕಷಾಯಲ ಅಪ್ಪ ರೆಡಿ ಮಂತ್ ದೀದಿತ್ತೇರ್. ಆಟಿಯ ಮಸೆದಾನಿ ಈ ಪಾಲೆದ ಮರತ ಕೆತ್ತೆಡ್ ಮರ್ದದ ಅಂಶ ಜಾಸ್ತಿ ಇಪ್ಪುನಿಗೆ ಐಕಿ ಈ ಕಷಾಯ ಪರ್ಣ ನಮಕ್ ಇಡೀ ವರ್ಷ ಸೀಕ್ ಸಂಕಟ ಬರ್ಪುಜಿ ಪನ್ಪುನ ಒಂಜಿ ನಂಬಿಕೆ. ಕಾಂಡೆ ಏಪಲ ಜೋರು ಬರ್ಸ ಬರ್ಪುಂಡು ಈ ಪೇರ್ ಕೊನೊನ ಮಸ್ತ್ ಬಂಗ ಆಪುಂಡು. ಯಾಲೈನ ಮಿಗ್ದಿಲ ಒಟ್ಟಿಗೆ ಪೋಪುನು ಪೇರದ್ ಬನ್ನ ಫುಲ್ ಚಂಡಿ ಆದಿತ್ತೆ ಯಾನ್ ಚಾಪಾರ್ನಾಗನೆ ಒರಂಬ ಗಂಟೆ ಆದಿತ್ತನು. ಮೆತ್ತೆದ ಗಂಜಿಲ ಪತ್ರಡ್ಡೆಲ ಗಟ್ಟಿಡೆ ತಿಂದುಂಡ ಮಲ್ತುಂಡ ಯಾವಂಡ ಕ್ಲೀನಿಂಗ್ ಮನ್ಪೆರಲ ಆತೆ ಇತ್ತಂಡು. ಇಲ್ಲದ ಉಲಾಯ್ದ ಬೇಲೆ ಮನ್ಪುನಕ್ಲೆ ಗೊತ್ತಿಪ್ಪು ಅಡಿಗೆ ಮನ್ಪುನ ಮಲ್ಲ ವಿಷಯತ ಇನ್ ಕ್ಲೀನ್ ಮನ್ಪುನನೆ ಮಲ್ಲ ಬೇಲೆ. ಬೊಕ ನಮ್ಮ ಇಲ್ಲಲ್ ಬೇಲೆ ಮನ್ಪುನಕ್ಲೆ ವಾ ಪರ್ಬನೆ ಬರಡ್ ರಜೆ ಪೂರ ಇಪ್ಪುಜಿ ಎಂಕ್ಲೀನೆ ಅಪೆದೆಲ್ಲದ ಅಕ್ಲನ ತೋಟಗ್ ಪೋದು ಪಜಿರ್ ಕೊಯ್ಯೊಂದು ಬತ್ತೀನಿ. ಅಲ್ಪ ಪೆತ್ತ ಮಾತ ಇಜ್ಜ ಅಕ್ಲಡ ಮಸ್ತ್ ಪಜಿರ್ ಉಂಡು ಅಂಚ ಎಂಕ್ಲೇನ್ಲದ ಪಜಿರ್ ಪೂರ ಮುಗ್ಯೊಂದು ಬತ್ತುಂಡು. ಅಂಚ ರಡ್ ಮೂಜಿ ಕಟ್ಟ ಪಜಿರ್ ಪೂರ ಕೊಯ್ದು ಮುಲ್ಪ ತೋಟಡ್ ಕೊಕ್ಕ ಇತ್ತುಂಡು ಐಕ್ ಕೊಕ್ಕ ಕೊಯ್ದು ಕೊರ್ಲೆಂದು ಅಪ್ಪಡ ಪನೊಂದಿತ್ತೆ ಆರು ದೋಂಟಿಡ್ ಕುಟ್ಟಿರ ಅವು ಆಯ್ಜಿ ಬೊಕ ಮರಕ್ ಪೋದು ಒಂಜಿ ರಡ್ ಮೂಜಿ ಕೊಕ್ಕ ಕೊಯ್ದು ಕೊರಿಯರ್. ಈ ಕೊಕ್ಕ ಬನ್ನಾಗ ಎಂಕನೆನೆ ಪಾಪುನ್ ದಾದ ಪಂಡ ಯಾನ್ ಎಲ್ಲಿಯಪ್ಪ ನಾ ಬೇತಕ್ಲನ ತೋಟದ ಕೊಕ್ಕ ಕೊಯ್ದು ತಿಂದೋರ ನೆರಡೆ ತಿಂದು ಬೈದೆ. ಮಧ್ಯಾಹ್ನ ಇಲ್ಲ ಕೈತಲ್ದ ಕಂಡ ನೇಜಿ ನಡೊಂದಿತ್ತೇರು ಮುರಣಿಯ ದತ್ತದ ಬಿತ್ತು ಪೂರ ಪಾಡ್ದಿತ್ತೇರು ಅವು ಕೊಡಿಪು ಬತ್ತಿಜಿ ಐಕ್ ಪಿರ ಮೂಲ್ ನೇಜಿ ನಡೊಂದುಲ್ಲೇರು. ಅಲ್ಪ ಚೂರು ಸಂದಿಕೆಯಿಂದ ಟೈಮ್ ಸ್ಪೆಂಡ್ ಮಂತದ ಬರ್ಸ ಬತ್ತನ ಸೀದಾ ಇಲ್ಲಾಗ ಬತ್ತದ ಕೋರಿ ಕಚ್ ಪೂರ ರೆಡಿ ಮಲ್ತೆ. ಇನ್ನಿತೆ ಈ ಮಿನಿ ವ್ಲಾಗ್ ನಿಡೆ ಎಂಡ್ ಮಂತೊಂದುಲ್ಲ ನನಂಜು ವಿಡಿಯೋದೊಟ್ಟಿಗೆ ದಿಕ್ಕು ಆತ್ನಟ ಟೇಕ್ ಕೇರ್ ಬಾಯ್.